ಸ್ಪೆಷಲ್ ಮಾತಿರ್ಲ ಇನ್ನು ಒಂದು ಬರ್ಡೇ ಫಂಕ್ಷನ್ ಬೈದೆ ಎನ್ನ ಅಜ್ಜಿಲ ಬೈದೆ ಎನ್ನ ಮಾಮಿನ ಮಗನ ಬರ್ಡೇ ಮತ್ತಲೆಗನೆ ಬಾಯಿಸೋದಿಕ್ಕಂಡು ಗಾಯ್ಸ್ ತೂಲೆಂದೆ ಬರ್ಡೇಗಲ್ ಬುಲಿಪೊನ್ ತೂಲೆ ಇಂಚಿ ತಿರ್ಗ ಮಗೆ ఏ బే బొల్తందుల్లాలు తీసి బొల్తందుల్లాలు ಬಲ್ತಲ್ ಎಂಬೆ ತುಲೆ ಒಂದು ಉಮಿಲ್ದ ಬ್ಯಾಟಿನ ಪದ ಅಂಚಿಂಚಿ ಬಂದುಲ್ಲೆ ಗಡಿ ಬತ್ತು ಶಾಕ್ ಹಾಕೊಂಡು ಅನ್ಪಿ ಅತ್ತೆ ಹಾಯ್ ಮಲ್ಪುಲೆ ಬರ್ಡೇ ಗರ್ಲಮ್ಮ ಅಂದು ಹಾಯ್ ಗಾಯ್ಸ್ ಎಂಕ್ಲ ಬರ್ಡೇ ಗರ್ಲನ್ ತುಲೆ ರೆಡಿ ಆಯಲು ದೇ ಅಂಗಿ ಶೋಕ್ ಉಂಡದೆ ಹಾಯ್ ಮಲ್ಪುಲೆ ಮಗೆ ವಿಶ್ ಮಲ್ಪುಲೆ ಬೂರೆರ್ಲ ಸ್ಟೈಲ್ ತುಲೆ ಅಲ್ಲ ಮಲ್ಪುನ್ ತುಲೆ ಗಾಯ್ಸ್ ಇತ್ತ ವನಸದ ಟೈಮ್ ವನಸ್ ಮಲ್ತೊಂದು ಲೇರ್ ಮಾತೇರ್ಲ ತಂಗ ಮಲ್ಪಿನಿ ಏ ಕಡ್ದಲ್ಲ ಕಣ ನಾ ಬನ್ನಿ ಮನ್ವ ನಾ ಪಿಲಿ ಡ್ಯಾನ್ಸ್ ಪಿಲಿ ತೀಶ ಶೋಕ್ ಮಲ್ಪಲ್ ತೀಶಿಗೆ ಮಲ್ಪಿರತಿಜಿ ಅಲ್ಲೇ ಅಲ್ರಾಡ್ ಜನ ಏನು ಮಾಲ್ಪಗಿನ್ನಿ ಓಲುಂಡು ಕಿನ್ನಿ ತುಷಾರ್ ಮಲ್ಪು ಏನ ಮಾಮ ಬೈದೇರ್ ಹಾಯ್ ಮಲ್ಪುಲೆ ಮಾಮ ವಿಡಿಯೋ ಆಲ್ ಮಲ್ಪಂದಿ ನಿಕ್ಲು ಓಡೆ ಮಾಮ ಟಾಟಾ ಮಲ್ಪುಡು ಹಾಯ್
ಎಂಗ್ಲ ಫ್ಯಾಮಿಲಿ ತುಲೆ ಈ ಮಾಮ ಒಂದು ಲೇಟ್ ಅದು ಬೈದಿನಿ ಗಾಯ್ಸ್ ಎಂಗ್ಲ ಮನಸ್ಪುರ ನನ್ನ ಪೋಪುನಿಲ್ಲಾಗ ಇಂಥ ಲಾಗ್ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಟಾಟಾ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೈ ಬಾಯ್